ಸರ್ವಧರ್ಮದ ತುಳುಬಾಂಧವರಿಗೆ ಎನ್ನ ಮಲ್ಲ ನಮಸ್ಕಾರ. ಎನ್ನ ಬುಧರ್ ದಯಾನಂದ್ ಪಾಲನ್ ಬಂದು ನಮ್ಮ ಊರ್ದ ಒಂಜಿ ಬಾರಿ ಮಲ್ಲ ಕಲಾವಿದೆ. ಆ ಕಲಾವಿದನ ಪರಿಸ್ಥಿತಿ ಎಂಚೊಂಡು ಬಂದು ನಿಗುಲು ಈ ವಿಡಿಯೋ ಸ್ಕಿಪ್ ಮಲ್ಪಂದು ತುಲಿ. ಈ ಕಲಾವಿದೆ ಒಂಜಿ ಕಾಲಘಟ್ಟೋಡು ಪಂಡ 1970 1996 ಮುಟ್ಟ ಒಂಜಾತ್ ನಾಟಕ ಮೇರ್ ಬರೀತೇವೆ. ಜಲಜನ್ಮಗಲ್ ಜಪಾನ್ದ ಕಂಡನೆ ಬೀಡಿದ ಬ್ರಾಂಚೆಡ್ ಬೊಗ್ಗು ಬೊಂಬಾಯಿ ಪೋಯೆ ಕಾಲಚಕ್ರ ತಿರ್ಗಿನಾಗ ಲೇಡೀಸ್ ಬಾರ್ ಪೂಜೆಗಾವಂದಿನ ಪೂ ಮಾಲೆ ಸೇರಂದಿ ಮಲ್ಲಿಗೆ ಮಸಣದ ಮದಿಮೆ ಬದಿಕ್ ಬಲಿ ಏರೆಗೆ ಏರುಲ್ಲೇರಿಗೆ ಇಂಚಿನ ಒಂಜಾತ್ ನಾಟಕ ಬರೆಯದು ರಚನೆ ಮಲ್ತದು ನಿರ್ದೇಶನ ಮಲ್ತದು ನಟನೆ ಮಲ್ದಿನ ಕಲಾವಿದೆ ಅವ್ವೇರ್ ರಾಜು ಬಿ ಥೋನ್ಸೆ ಬಂದು ಅರ್ನ ಪರಿಸ್ಥಿತಿ ಚಿಂತಾಜನಕ ಉಂಡು ಬಂದು ಎಂಕ ತೆರೆದು ಬರ್ತಂಡೆ. ಯಾನ್ ಪರವೂರು ದಿತ್ತಿನ ಅಷ್ಟಾದ್ ಯಾನ್ ಮಸ್ಕರ್ ತುಡುಪುನ ಧನು ಲಾಗ್ ಮೆರೆನ್ ಕಾಂಟ್ಯಾಕ್ಟ್ ಆಯ ಆರು ಪಂಡೇರು ಒರೆಗೆ ಸಹಾಯ ಆಪಿನಾಡ ಯಾನ್ ಖಂಡಿತವಾದ್ಲ ಒಂದು ವಿಡಿಯೋ ಮಲ್ತದ ಪಾಡ್ವೆ ಅನ್ ಪಂಡೇರು ಒತ್ತೊಂಡೇರು ಅರ್ನ ಬುಡಿದಿನತ್ರು ಆ ವಿಡಿಯೋ ಮಲ್ಪಾದು ಆರು ಕಡಪುಡಿಯರು. ಅರ್ನ ಪರಿಸ್ಥಿತಿ ರಾಜ್ ಬಿ ಥೋನ್ಸೆನ ಪರಿಸ್ಥಿತಿ ಎಂಚ ಉಂಡು ಬಂದು ನಿಗುಲು ದಯದೀದು ತುಲೆ. ನಮಸ್ತೆ ಸರ್. ನಮ್ಮ ಪತ್ತಿ ಧನು ವ್ಲಾಗ್ಸ್ ಇರ್ತದೆ. ನಾನು ಧನು ವ್ಲಾಗ್ಸ್ ನನ್ನ ವೈಫ್ ಸುಷ್ಮಿತಾ ಪಂದೆ ನೆನಪುದಾರೆ. ಆಕ್ಚುಲಿ ನಮಕ್ ದಯಾನಂದ್ ಪಾಲನ್ ಪಂದು ಮಸ್ಕತ್ ಡುಲ್ಲೇರು ಆ ನೀರಿನ ಬಗ್ಗೆ ನಮಕ್ ತೆರಿಪಾಯಿ ಅಂಚ ನೀರಿನ ಬಗ್ಗೆ ನಮ್ಮ ತಿಳ್ತೊಂಗ ಅಂದು ಬರ್ತೀನಿ. ಇರ್ನ ಪರಿಸ್ಥಿತಿಗೆ ಕಾರಣದಾದ ಇದು ಇಂಚಾವೇರೆ ರೀಸನ್ ದಾದ ಇತ್ತೆ ಇರ್ನ ಪರಿಸ್ಥಿತಿ ಎಂಚೊಂಡು ಬಂದು ಒಂಚಿ 4 ಜನಕ್ಕೆ ತೆರಿಪಾಗ ಬಂದು ಬರ್ತೀನಿ. ಕ್ಲೀನಿಕ್ ಇನ್ನ ಕಾಲು ಇಂಚಾವೆ ದಾದ ರೀಸನ್ ಸರ್ ಅವು ಏನು ಕಂಡಿದ್ದೇನೆ. ಚೊಂಬೂರದ್ದು ಈಗ ಹೈವೇ ಹಿಡ್ದು ಸರ್ವಿಸ್ ರೋಡ್ ಕಡತ್ತು ಚೊಂಬೂರು ಬೋರ್ಡು ತಿಲಕ್ ನಗರ ಯಾನ್ ಒರಿಯತ್ತು ಸಿಗ್ನಲ್ ಬೋರ್ಗಿತ್ತಿನ ರೈಲ್ವೆ ಬ್ರಿಡ್ಜ್ ಮಿತ್ತಿನ ರೋಡ್ಗೂ ಪೂರ ಗಾಡಿ ಪಾಸ್ ಆಗ ಅಪ್ಪಾಗ ಒರಿ ಟೆಪ್ಪದೆ ಆಗ ಉಂಟತ್ತ ಗಾಡಿ ಪಾಸ್ ಮಾಡ್ಕೊಡುತ್ತಂದು ವಾಸ್ ಎ ಯಂಗ್ ಮ್ಯಾನ್. ಆ ಹೆಚ್ಚಿಂಚಿ ತಿರ್ಗದು ಎಂಕಲ್ ಮತ್ತು ರೆಡಿ ಆಗ್ತದೆ ಸರ್ವಿಸ್ ರೋಡ್ ಕ್ರಾಸ್ ಮತ್ತು ಒಂದಕ್ಕೆ ಪೋರಿ ತಿಲಕ್ ನಗರ್ ಪೋರಿ ಎಂಕಲ್ ಉಂಟು ದಿನ ಸೈಡ್ ಗಾಡಿಗೆ ಅಂತೀನಿ. ಅಪ್ಪಾಗ ಎಲ್ಲ ಒಂಜಿ ಕಾರ್ ತಿರ್ತಿತ್ತು ಒಂಜಿ ಕಾರ್ ಪೆಡಲ್ ಬಿಡ್ತಿದ್ದು. ಅಪ್ಪಾಗ ಏನ ಕಾರ್ದ ಮಿತ್ತೆ ಉಂಡತ್ತ ಕೊನೆ ಇತ್ತ ಇಲ್ಲದ ದಿನಚರಿಗೆ ಪುರ ಸಾಮಗ್ರಿ ಪುರ ಬೋಡಾಪು ಪೇರು ಅತ್ತಂಡ ತರಕಾರಿ ಅವನು ಮತ ಅವಿನ ಮತ ಇಲ್ಲ ಬೋಡಾಪಿನ ಸಾಮಾನ್ಯ ಮತ ಏರ್ ಕಾಣತ್ ಕೊರ್ಪೇರು ಗುಡೇದಿ ಪೋಪೇರೆ ಅಲ್ಲಿಗಂತೂ ಹಾಪುಜಿ ಅಲ್ಲಿಗೆ ವೆರಿ ಕೋರ್ಸ್ ಕಾರ್ದ ತಟ್ಟು ಬಾತದು ಮುಟ್ಟು ಬಾಡ್ರೆ ಹಾಪುಜಿ ಎಂಕ ಅವೇಡ್ ತುಂಬ ಹಾಪುಜಿ ನಡಪೇರಿಗೆ ಹಾಪುಜಿ ಅಲ್ಲಿಗ ಅಂಚ ಪ್ರಾಬ್ಲಮ್ ಸ್ಟಾರ್ಟ್ ಅದೇ ಟೈಮ್ ಮಾಡಿ ಅಲ್ಲಿಗೆ ಒಂಜಿ ವರ್ಷ ಆಡಯ ಒಂಜಿ ವರ್ಷ ಮುಟ್ಟ ಒಂಜಿ ವಾರ್ಷಿಕೋತ್ಸವ ಹಾಕೊಂಡು ಬಂಡ ರಾಜು ಬಿ ಥೋನ್ಸೆ ನಾಟಕ ಕಣಲ್ಲಿ ಬಂಡದ ಅಂಚಿನ ಟ್ರೆಂಡ್ ಇತ್ತು. ಆತ ಫೇಮಸ್ ಇತ್ತಾರೆ ಫೇಮಸ್ ಇತ್ತು. ಈಗ ಒಲ್ಪ ಮಾತ್ರ ಸನ್ಮಾನ ಮಲ್ದೇರು ಬಂದು ನೆನಪಿತ್ತಿನ ಮಾತ್ರ ಬಂದು ಒಲ್ಪ ಮಲ್ದೇರು ದಾದ ನೆನಪುಂಡ ನೆನಪಿತ್ತಿನ ಪಂಡ ಖುಷಿತ ವಿಷಯದಾದ ಪಂಡ ಉಡುಪಿಡಿ ಪೋಯಸೋಡು ನಾಟಕ ಕಲಾವಿದರನ್ನ ಒಕ್ಕೂಟದ ಪರವಾದ ಎಂಕ ಬೊಕ್ಕ ಉದರಕ ಪಡೆಯಿನಂಚಿನ ಕುಡ್ಲದ ನಾಟಕ ಕಲಾವಿದರು ನವೀನ್ ಡಿ ಪಡೀಲಿಲ್ಲ ಒಟ್ಟಿಗೂ ಸನ್ಮಾನ ಮಲ್ದೇರು ಏನೋ ಕಿಂಜ ಪಾತ್ರ ಇರ್ತದೆ ಏನೆಲ್ಲ ಮಲ್ಪದೇವು ಕೊಡಿಯರ್ಬೇಕು ಹಾಗೆ ಪೂರ ಇದನ್ನ ಪರಿಚಯ ಟೌನ್ ಪೂರ ನಾಟಕ ಆಗುತ್ತೆ. ರೇಗ ಬಂದು ಇರ್ನೈಸೆ ಒಂದು ಬುಡಿದಿ ಮಾತ್ರ ಏರ್ಲಿಜ್ಜಿ ಆಲೊಂದು ಇತ್ತಿನ ಟೈಮ್ಗೆ ಇನ್ನೆಲ್ಲ ಚಾಕ್ರಿ ಮಾಡ್ಕೋರು ಬೇಕೋಡ ಪೂರ ಮಾಡ್ಕೋರು ಇಚ್ಚಿನ ಎಂಕ ದೇವರಗತಿ ಅಂತ ಯಾರು ಸುಸೈಡ್ ಮಾಡ್ತಾರೆ ನೋಡು ಅಂಚ ಏರ ಸೂಪಿನಲ್ಲಿ ಇದ್ದೇರು ಸರಿತ್ತಿನ ಮಾತ್ರ ಮಾತಿರಲ್ಲ ನಮ್ಮ ತೆಲ್ಪನಾಗ ತೆಲ್ಪೋಯ್ರು ನಲ್ಪನಾಗ ನಲ್ಪೋಯ್ರು
ರಾಜಣ್ಣ ಬೋಡು ರಾಜಣ್ಣ ಬರಡು ಈಗ ರಾಜಣ್ಣ ಬೋಡು ಒಂದು ಬಣ್ಣ ನಲ್ಪೇರು ಸಳಿಚಿಟ ನಮ್ಮನ ಕೈತಲ್ಲಿ ಏರ್ಲ ಬರ್ತೀವಿ ನಮ್ಮ ತೆಲ್ಪನಾಗ ನಮ್ಮ ಒಟ್ಟು ತೆಲ್ಪೇರು ಒಂಜಿ ನೋಕು ಮೂಜಿ ಮೂಜಿ ಕಡೆಗೆ ಡ್ರಾಮಾ ರಿಹರ್ಸಲ್ ಬೋlte ಡೈರೆಕ್ಷನ್ ಬೋlte ಎನಪಡಿದಿ ಆಲೆ ಮಾಡಿ ಜನ ಚಹಾ ಕಾಫಿ ಮಲ್ತು ಮಲ್ತು ಸಾಕು ಅದು ಕೊಟ್ಟಿನಿ ಮುಗುಳು ಕೊಟ್ಟಿನಿ ಅಂಚೇಸ್ತೀನಿ ಇತ್ತೆ ಏರ್ಲ ಬರ್ತೀವಿ ತೂಯರತೆ ವೀಡಿಯೋ ಮಾತ ನಿಕ್ಲೆ ಗೊತ್ತಾದಿಪ್ಪು ಎಂಕ್ಲಿಡೆ ಬೈದಿನ ಉದ್ದೇಶ ದಾದಪ್ಪಂದು ಆಂಡಲೆ ಅನ್ಪನ್ಪೆ ಎಂಕ್ಲಿಡೆ ಬೈದಿನ ಉದ್ದೇಶ ಒಂಜಿ ಒಂದಿನ ವೀಡಿಯೋ ತೂದಾಂಡಲ ಅರೆಗೆ ಏನಾಂಡ ಹೆಲ್ಪ್ ಮಲ್ಪಾಡು ಪಂಪಿನ ಉದ್ದೇಶ ಅರೇನು ತೂಂಡ ಎರೆಗ್ಲ ಬೇಜಾರಾವು ಇವನ್ ಎಂಕಲ್ ಪಂದತ್ತು ನಿಕ್ಕಲ್ಲ ಬರೋಲಿ ಅರೇನು ಬತ್ತು ಮೀಟ್ ಆವೋಲಿ ತೂವೋಲಿ ಸತ್ಯಾಂಶ ಏನಪ್ಪ ನಿಗಲಿಗ್ಲ ಗೊತ್ತಾಕೊಂಡು ಆ್ಯಕ್ಚುಲಿ ಎಂಕಲ್ ಇಂಟೆನ್ಷನ್ ಈತಿ ಈ ವಿಡಿಯೋ ಆಯ್ನಾತು ಜನಕ್ಕೆ ತಲುಪುದು ಅರೇನು ಅರ್ನಡೆ ಬತ್ತು ಬೋಡ ನಿಗಲ್ ಮೀಟ್ ಆಲಿ ಎಂಕಲ್ ದಾಲ ಪ್ರಾಬ್ಲಮ್ ಇತ್ತು ಅರೇನು ಮೀಟ್ ಆಲಿ ಅರ್ನೋಡು ಪಾತಿರ್ಲಿ ನಿಗಲಿಗೆ ವಿಷಯ ಗೊತ್ತಾಪುಂಡು ದಾದ ಬಂದು ಇದು ಇಂಟೆನ್ಷನ್ ಇತ್ತು ಅರೆಗೆ ದಾದಂಡ ಹೆಲ್ಪ್ ಆವೋಡು ನೆಟ್ ಒವ್ವು ರೂಪೋಡ್ಲ ಆವೋಡು ಪಂಡ ಒವು ಪಂದು ಎಂಕಲ್ ಎಕ್ಸಾಕ್ಟ್ಲಿ ಪಂಡ್ರೆ ಆಪುಜಿ ಎಂಕಲ್ ಡಿಮ್ಯಾಂಡ್ ಮಲ್ಪೆರೆಗ್ಲ ಆಪುಜಿ ಬಟ್ ನಿಗಲ ಕೈಟ್ ಏನ ಹೆಲ್ಪ್ ಆಪುಂಡು ಅವೇನು ಮಲ್ಪಲೆ ಅರೆಗೆ ಆತಿ ಪಂದು